Hello guys, welcome to the channel. Vlogs ಮಾತ ಮನ್ಪಂದೆ one week ಜಾಸ್ತಿ and ಹುಷಾರಿ ಮಾತ ಇಜ್ಜಾಂಡ್, ಜ್ವರ ವೀಕ್ನೆಸ್ ಮಾತ ಇತ್ತಂಡು. ಅಂಚೆ ಅದು ವ್ಲಾಗ್ಸ್ ದಾಲ ಮನ್ಪೆರೆ ಪೋದು ಇಜ್ಜಾಂಡ್. ಅಂಚೆ ಇನಿ ವ್ಲಾಗ್ ಮಂತೊಂದುಲ್ಲ. ಇನಿಂದು ಫ್ರೈಡೇ. ಅಂಚ daily vlog share ಮನ್ಪುಗ ಅಂದ್, ಡೈಲಿ ರುಟೀನ್ ಒಂಜಿ ಶೇರ್ ಮನ್ಪುಗ ಅಂದ್ ಅಂಚೆ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ವಾಯ್ಸ್ ಮಾತ ನನಲ ಕ್ಲಿಯರ್ ಆದ್ ಸರಿ ಆತುಜಿ. ನಲ್ಲ ಒಂತೆ ದಿನ ಬೋಡಾವು, ಟ್ಯಾಬ್ಲೆಟ್ ಮಾತ ಉಂಡು. ಈ ಎಂಕ್ಲ ಚಾನಲ್ ಒಂದೇ ಫಸ್ಟ್ ಟೈಮ್ ತೂವೊಂದುಲ್ಲರ್ನಾಂಡ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಇನಿತ ವ್ಲಾಗ್ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಮಾರ್ನಿಂಗ್ ಒಂತೆ ಕ್ಲಿಪ್ಪಿಂಗ್ಸ್ ಉಂಡು ಚೂರು. ಮಾರ್ನಿಂಗ್ ಒಂತೆ ಬೇಲೆ ಪೂರ ಮಂತೊಂದಿತ್ತನೇತ, ಅಂಚ ಐಲ್ ಒಂತೆ ನೆಟ್ ಆ್ಯಡ್ ಬಂತೊಂಡೆ. ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮನ್ಪುವೆ. ದೇವರಿಗೆ ತೀರೆ ಪೂ ಕೊಯ್ಯರೆ ಅಂದ್ ಬತ್ತೆ. ಮಾಲೆ ಬಂತು ತೀಕ ದೇವರೆ ಗಬ್ಬಲ್ಲಿಗೆ ದಾಂದೆ. ಅಂಚ ಒರ ಜಸ್ಟ್ ತೂಪ ಒಂದುಲ್ಲೆ ನೆಟ್ ಏತು ಪೂ ಆಪುಂಡು. ಒಂದು ಒಂಜೇ ದೈಟ್ ಮಸ್ತ್ ಪೂ ತಿಕ್ಕುಂಡು, ಈತು ಪೂ ತಿಕ್ಕುಂಡು. ದೇವರಿಗೆ ಒಂಜಿ ಮಲ್ಲ ಮಾಲೆ ಮಂತು ದೀಪುನಾತ ತಿಕ್ಕುಂಡು. ಅವುಲಾ ಬೊಕ್ಕ ಒಂತೆ ಮುತ್ತು ಮಲ್ಲಿಗೆ ಬೊಕ್ಕ ಮಲ್ಲಿಗೆಲ ಆಪುಂಡು. ಅಂಚ ಐನ್ ಪೂರ ಒಟ್ಟು ಮಂತುದು ಕಟ್ಟದು ದಿಯೆ ಬೊಲ್ಪುಗು ದಿಯೆರೆ ಅಂದ್. ಇನಿ ಬೊಲ್ಪುಗು ಚಾಗ್ ಪುಂಡಿ ಕೋಡೆ ನೆನ್ನ ಬಯ್ಯಗೆ ಮಂತುದು ಎಲ್ಯ ಪುಂಡಿ. ಮಾತ ದಿಕ್ಕಡ್ಲ ಗ್ಯಾಸ್ ತಿಕ್ಕುಜಿಗೆ. ಅಂಡ ಇಂಚ ದಿಕ್ಕೆಲ್ಡ್ ಅಡಿಗೆ ಮನ್ಪುನೇರ್ದಾದ್ ಒಂತೆ ಗ್ಯಾಸ್ ಆತ್ ಟೆನ್ಷನ್ ಒಂದ್ ಇಪ್ಪುಜಿ. ಗ್ಯಾಸ್ ಬೋರ್ಡ್ ಆಪುಂಡು. ಅಂಡ ಇಂಚ ಚಾ ದಿಯರೆ ಬೆಚ್ಚಾನ್ ಪಿರ ಪೂರ ಬೋರ್ಡ್ ಆಪುಂಡು. ಅಂಡ ಅರ್ಜೆಂಟ್ ಪೂರ ದಿಕ್ಕೆಲ್ಡ್ ಮನ್ಪೋಲಿ ಗ್ಯಾಸ್ ಇಜ್ಜಿಂದ ಅಂಡಲ. ದೇವೆರ್ನ ಪಾತ್ರ ಪೂರ ದೆಕ್ಕದು ರೆಡಿ ಮಂತ್ ಕೊರಿಯರೆ ಅಂದ್ ಬತ್ತೆ. ಎಂಕ್ಲ ದೇವೆರ್ನ ಪಾತ್ರ ದೆಕ್ಕುಣೆ ಪುಳಿ ಬೊಕ್ಕ ಸಬೀನ ಪಾಡ್ದ್ ದೆಕ್ಕುಣೆ ಎಡ್ಡೆ ಪಾತ್ರ ಕ್ಲೀನ್ ಆಪುಂಡು. ಅವು ಮಾತ ಆದ್ ಬಾಲೆಲೆ ಎಲ್ಲ ಚಾ ಪರೊಂದುಲ್ಲೆ. ಮೆರ್ನೆ ಕಡೆ ಚಾ ಪರ್ದಾತುಂಡು. ಬಾಲೆಲೆ ಎಲ್ಲ ಚಾ ಪರೊಂದುಲ್ಲ. ಪುಂಡಿಲ ಚಟ್ನಿ ಮಂತಿತ್ತೆ. ಬಾಲೆನ ಅಂಗನವಾಡಿ ಹಿಡ್ಬಿಡ್ತು ಬತ್ತದಾಂಡ್. ನನ್ನತ್ತೆ ಅಡಿತ್ತದು ಅಡಿತ್ತದು ಪೋತೆ ಕಡೆ ಶಾಲೆಗೆ ಪೋನಾಗಣ್ಣೆ. ನನ್ನತ್ತೆ ಒರೆಸಿಯರೆ ಉಂಡು. ಅಂಚನೆ ಕುಂಟು ಪೂರ ಅರ್ದೊಡಾತಿ. ಬೊಕ್ಕ ತೋಟಗ ನೀರು ಪೂರ ಪತ್ತೆರೆ ಪೋಯರೆ ಉಂಡು. ಒನ್ ವೀಕ್ ಆಂಡ್ ನೀರ್ಲ ಪತ್ತಂದೆ. ಅಂಚೆ ಇನಿ ಪತ್ತೋಡು ಒಂದು ಇಡೀ ದಿನ ಬೋಡಾಪುಂಡು ಇಡೀ ತೋಟಗ ಪತ್ತದ ಅಣ್ಣಗ. ಅಂಚೆ ಇತ್ತೆ ಅವೇ ಬೇಲೆ ಮನ್ಪೋಡು. ಬೊಕ್ಕ ಅಡಿಗೆದವ ಆವೋಡು ಕಜಿಪು ಮಾತ. ಇನಿ ಶುಕ್ರವಾರ ಅಲ್ಲತ್ತ, ಅಂಚೆ ಅದು ವೆಜ್ ಇನಿ. ಲಾಸ್ಟ್ ಟೈಮ್ ಯಾನೊಂಜಿ ತಾವರೆ ದೈ ತೂಪದಿತ್ಯತೆ, ಅವೇ ಅಲ್ಪ ಆತನೇಟೆ ಅವು ಮೆಗ್ದಿ ಲಾಸ್ಟ್ ಟೈಮ್ ಬತ್ತಿಪುಣ ಕೊರ್ದಿತ್ತಾಲ್. ಐಟ್ ರಡ್ಡ್ ಮೂಜಿ ತಾವರೆ ಆದಿತ್ತು. ನೈಟ್ ಅವು ದೈ ಸೈತ್ಲೆಕ ಆದಿತ್ತಡು. ಇತ್ತೆ ವಾಪಸ್ ಚೆಗ್ರದು ಒಂಜಿ ರಡ್ಡ್ ಮುಗ್ಗಾದ್ ಉಂಡು ಐಟ್. ಇನಿ ಐಟ್ ಪೂ ಅರಲ್ದಂಡು, ಶೋಕು ತೋಜೊಂದುಂಡು. ಎಂಚ ತೋಜುಂಡು ತೂಪ ಬ್ಯಾನ್. ತೋಟಗ ನೀರು ಪತ್ತಿಯರೆ ಪಿದಾಂಡೆ. ಆತ್ ಪೊರ್ತನ ಕರೆಂಟ್ ಎಲ್ಲ ಪೋಂಡು. ಅಂಚೆ ಕಜಿಪುಗ್ ರೆಡಿ ಮಂತೊಣುಗ ಅಂದ್. ಕಜಿಪಿಗಿನಿ ಮಧ್ಯಾಹ್ನ ಒಂಜಿ ಚಟ್ನಿ ಮನ್ಪುಗ ಅಂದ್. ತಿಮಾರೆ ಉಂಡು. ಮುರಣಿ ಮೂಲೆ ಪಂತಿದ ಅಲ್ಪ ಪೂರ ಒಂತೆ ಒರಿತ್ತುಂಡು ತಿಮಾರೆ. ಅಂಚೆತೆ ಐನ್ ಚಟ್ನಿ ಮನ್ಪುಗ ಅಂದ್. ಮುರಣಿ ಮೂಲೆ ಪೂರ ಪಂತಿದೆತ್ತದು ಒಂತೆ ತಿಮಾರೆ ಇತ್ತು. ಅಂಚೆ ಐನ್ ಆಡೆಗೆ ಬುಡ್ತೆ. ಅಂಚೆ ಇತ್ತೆ ಐನ್ ಕೊಯ್ದು ಚಟ್ನಿ ಮನ್ಪುಗ ಮಧ್ಯಾಹ್ನಗ ಅಂದ್. ಬೊಕ ಕತ್ತಲೆಗ್ ಬೇತೆ ದಾದ ಮನ್ಪುಗ ತರಕಾರಿ ಇಂದ್. ರಡೆ ಜನಕ ಅಂಚ ಗಂಜಿ ಒಣಸಿಗೆ ಚಟ್ನಿ ಮಾತ ಎಡ್ಡೆ ಆಪುಂಡು ಅಂಚ. ಮೂಲೆಲೆಲ್ಯ ತಿಮರೆ ಏತ್ಲ ಅದೊಂಡು. ಅಂಚೆತ ನೆನ್ನ ಚೂರು ಕೊಯ್ಕ ಅಂದ್ ಚಟ್ನಿಗೆ ದಕ್ಕ. ಪೆರಡೆ ಮೂಲು ನೀರ್ಡ್ ಪಾಡ್ದ್ ದೀಯೆ. ಐಟ್ ಇತ್ರ ಕಲ್ಲದ ಪೂರ ಮಣ್ಣದ ಅಂಶ ಪೂರ ಪೋವಡ್ ಅಂಚ ಒಂದಿರ್ತು ಬೊದುಲು ಒಂದಿಪ್ಪಡ ಅತ್ ಹೊರ್ತು ಕರೆಂಟ್ ಎಲ್ಲ ಬತ್ತಂಡೆ. ಅಂಚ ಒಂತೆ ನೀರು ಪತ್ತದ ಬರ್ಕ ತೋಟಾಗ ಅಂದ್. ಬಯ್ಯಗಂದ ದಿನ ಅವತ್ತೆ ಬಾಕಿ ಅದು ಪೋಪುಂಡು. ಇನ್ನು ಒಂಜಿನ ಟಾಪುಜಿಲ ಪತ್ತದು. ಐಕ್ ಇತ್ತೆ ಒಂತೆ ಪತ್ತದ ಬತ್ತಂಡ ಬೊಕ್ಕ ಬಯ್ಯಗ ಇದು ಫುಲ್ ಮನ್ಪೆರೆ ಆಪುಂಡು. ಮಡಲ್ ಮಾತ ಏತುಲ ಉಂಡು ಬೂರ್ದು. ಅಂಚನೆ ಎಣ್ಣೆ ಪಕ್ಕ ಪಕ್ಕನೆ ನಟ್ಟಿದಿಯೋಡು. ಮರಿಯಾಲಗ ಪೂರ ಆವಡತ್ತ ಕಣಕ್ ಬೆಂದ್ರದ್ದು ಪೂರ ಸೂಬಾಡಿಯರ ಬೋಡಾಪುಂಡತ್ತ. ಅಂಚ ಮೊರಣಿ ಪೂರ ಒಂತೆ ಕಟ್ ಮಂತ್ ದೀತೆ. ನನಲ ಐತೆ ಈತ್ ಉಂಡು. ಇನ್ನು ಪೂರ ರಾಶಿ ಮಂತುದು ಬಯ್ಯಾಗಿ ಮಿನಿ ತೂವೊಡು ಅನ್ನ ಕಟ್ ಮನ್ಪುಡು. ಈ ನಾಲೈನು ಮಡಲ್ ಬೂರ್ದು ಉಂಡು ಇತ್ತೆ. ಮುರಣಿ ಪೂರ ಹೊರ ಕಟ್ ಮಂತ ಆತುಂಡು ವರತ್ರ. ಸ್ವಲ್ಪ ಪೂರ ಉಂಡು ಕೆಲವು. ಉಂದೆಂಕ್ಲ ಇಲ್ಲದ ಆಪೆಕೆ ಗ್ರೌಂಡ್ ಇಪ್ಪುನಂಚಿನ ಒಂಜಿ ಕಣಕ್ಕದ ಫ್ಯಾಕ್ಟ್ರಿದ ಲೆಕ್ಕ ಐತೆ. ಚೋಳಿ ಎತ್ತದ ಪೋಪುಂಡ ಮಿಷಾಂಡ್. ಸೌಂಡ್ ಪಂಡ ಕುಲ್ಯರೆ ಆಪುಜಿ ಇಲ್ಲಡೆಗ್ ಇತ್ತೆ ಬೊಕಲ ವಾತ ಸೈಡ್ ಇಪ್ಪುನೆ ಇಜಿಂಡ ಈ ಬರೀಟೆ ಎಂಕ್ಲ ಗೇಟ್ದ ಬರೀಟೆ ಇಪ್ಪುವೆರ್ ಅಕ್ಲು ಆತ್ ಜೋರು ಸೌಂಡ್ ಕೇನೊಂದು ಇಪ್ಪುಂಡು ಐತ ತೋಟಡ್ ತೇತ್ಲ ಪೈನಾಪಲ್ ಆದುಂಡು ಅವು ತಿನಿಯರ ತಿಕ್ಕುನೆ ಕಮ್ಮಿ ಐನ್ ದಾದಾಂಡಲ ತಿಂದದೇ ಪೋಪುಣೆ ಅಂಚ ಒಂಜಿ ಐಡ್ ಮಂಜಲ ಆದಿತ್ತು ಅಂಚ ಐನ್ ಕೊಯ್ದು ಕೊನೊಯಿಂದೆ ಮಸ್ತ್ ಆದುಂಡು ಆಂಡ ಅವು ತಿನಿಯರ ತಿಕ್ಕುಜಿ ಬಾವಲಿ ಆತ್ ದಾದಾಂಡ ಬತ್ತ ತಿಂದದು ಪೋಪುಂಡು ಚೂರು ಮಂಜಲ ಐಟಿಯ ಕೊಯ್ದು ದಿಯೋಡು ಇಜ್ಜಿನ ಬೊಕ್ಕ ಅವು ತಿನಿಯರ್ನೆ ತಿಕ್ಕುಜಿ ಬೊಕಳ ಒಂಜಿ ತಿಕ್ಕಂಡು ಅಂಚ ಐನ್ ಕೊಯ್ದು ಕೊನೊಯೆ. ಈ ಸಲ ಎಂಕ್ಲ ಮರಟ್ ಬೇಗ ಪೆಲಕಾಯಿಲ ಆತುಂಡು ಮರಿಯಲ ಬರ್ಪುನೆಗ್ ದುಂಬೆ ಈ ಸಲ ಪರ್ದುಂಡು ತುಲೆಗ್ ಏಪಲ ನೆಟ್ ಮರಿಯಲ ಶುರುವಾಯಿನ ಬುಕ್ಕ ಪೆಲಕಾಯಿ ಆಪುಂಡು ಈ ಸಲ ಬೇಗನೆ ಆತುಂಡು ಬಾಲೆಗ್ ಪೆಲಕಾಯಿಂಡ ಬಾರಿ ಇಷ್ಟ ಅಂಚ ಮುರಳಿ ತುಕ್ಕ ಕಾತು ಕುಲ್ಲುದೆ ಏಪ ಪರ್ದುಂಡವು ಏಪ ಪರ್ದುಂಡವು ಉಂದು. ಒಂದು ಡ್ರ್ಯಾಗನ್ the ದೈ ಎನ್ನ ಮಲ್ಲತ್ತಿಗೆನ ಕಂಡನಿ ಅಣ್ಣೆ ಕಣತ್ತದನೆ ಮಸ್ತ್ ಎಲ್ಯ ದೈ ಇತ್ತನೆ ಒಂದು ಈತ್ ಮಲ್ಲ ಆತಂಡು ದಾದಾಪುಂಡು ತೂವೊಡಾತೆ ನಲ್ಲೊಂಜಿ ರಡ್ಡ್ ಮೂಜಿ ದೈ ಉಂಡು ರಾಂಬುಟನ್ದ ಬೊಕ್ಕ ನೇರಳೆದ ಮಾತ ಅವಳ ಚೂರು ಚೂರು ಮಲ್ಲ ಆತಂಡು ದಿನಾಲ ನೀರು ಪೂರ ಪತ್ತುಂಡು ದಾದಾಪುಂಡು ತೂವೊಡಾತೆ. ಉಂದು ಗಾಂಧಾರ ಮುಂಚಿದ ದೈ ಅಂಚ ಒಂಜಿ ದೈಟಿತ್ರೇನು ಪೂರ ಕಕ್ಕೆ ತಿಂದದ ಖಾಲಿ ಬಂತದುಂಡು ಅಂಚ ಒಂತೆ ಕೊಯ್ಯೊಂದುಲ್ಲೆ ಚಟ್ನಿಗ್ ತಿಮರೆ ಚಟ್ನಿಗ್ ಗಾಂಧಾರಿ ಮುಂಚಿ ಪಾಡ್ದು ಬಂತ ಎಡ್ಡೆ ಆಪುಂಡು ಟೇಸ್ಟ್ ಉಂದು ಗಾಂಧಾರಿ ಮುಂಚಿ ಮಸ್ತ್ ಖಾರ ಇಪ್ಪುಂಡು ಆಂಡ ಉಂದು ದಾಲ ಹೀಟ್ ದಾಲ ಅತ್ತ್ ಗ್ಯಾಸ್ಟ್ರಿಕ್ ದಾಲ ನೆಡ್ದ್ ಇಂಚ ದಾಲ ಪ್ರಾಬ್ಲಮ್ ದಾಲ ಇಜ್ಜಿ ಉಂದು ತಂಪುಗೆ ನಿಜವಾದ ಆಂಡ ಖಾರ ಮಾತ್ರ ಜಾಸ್ತಿ ಇಂದಾತೆ ನೆನ್ನೆ ಕೆಲವರು ಉಂಗದ್ದು ಇದು ಪೂರ ಕಜಿಪೋಗ ಪಾಡ್ಬೇರು ಯಾನಂಚ ಒಂತೆ ಕೊಯ್ಯೊಂಡೆ ಚಟ್ನಿಗೆ ಪಾಡ್ಯರೆ ಅಂದ್. ಎಕಡೊಂಜಿ ಪೈನಾಪಲ್ ತೂಪಾಯತೆ ಅಂಚ ಐನ್ ನೆನಪುಡು ಕೊಯ್ದು ಕಣತ್ತೆ ಬಾಕಿ ಅಂಡವು ಬಾಕಿ ಅದೇ ಪೋಪುಂಡು ಅಲ್ಪನೆ. ತೋಟಡ್ದು ಬತ್ತೆ ಒಂಜಿ ಪೈನಾಪಲ್ಲ ತಿಕ್ಕಣ ಅಂಚ ಕೊಯ್ದು ಕಣತ್ತನೆ ಐನ್ ಅಂಚನೆ ಬುಂಡ ಅಲ್ಪ ಕಕ್ಕೆನ ಬಾವಳಿದ ಅದನ್ನ ತಿನ್ಪುಂಡು ಐನ್ ಪೂರ ಬತ್ತದು ಒಂಜಿ ಹಾಲ ಅದಿತ್ತುಂಡು ದಾದ ತಿನ್ಪುಂಡು ಗೊತ್ತುಜ್ಜಿ ಅತ್ತ ಪಂಜಿ ದಾಲ ಬರ್ಪುಂಡು ಅದ ಪಂಜಿ ಬರೋಂದು ಇಪ್ಪುಂಡು ಹೆಚ್ಚಾದ್ ಅಂಚ ಅವ್ವೇ ತಿಂತಂಡ ಗೊತ್ತುಜ್ಜಿ ಅಂಚ ಒಂಜಿ ಇತ್ತುಂಡು ಉಂದು ಬುಲೆತ್ತನ ದಾದ ಗೊತ್ತುಜ್ಜಿ ತಿಂಬೆರೆ ಬತ್ರೆನೆ ತೂಪ ಓಡಾತೆ ಕೊಯ್ದು ಕಣತ್ತೆ ಇಜ್ಜಿನ ಒಂದುಲ ತಿಂದಂಡ ಹಾಲಾದ್ ಪೋಪುಡತ್ತ ಪೊಕ್ಕಡೆ ಪೊಕ್ಕಡೆ ಹಾಲಾದ್ ಇಜ್ಜಿನ ವೇಸ್ಟ್ ಆದ್ ಪೋಪುಂಡು ಐಕೇನು ಕೊಯ್ದೆ ಕಣತ್ತೆ ದಾದಾ ಪುಡು ತೂವಡತ್ತೆ ಪರ್ನುಂಡ ದಾದಾ ಅಂದ್ ಬುಳೆತ್ತನಂದ್ಲ ಒತ್ತುಜಿ ಒಂತೆ ಮಂಜಲ ಅದಿತ್ತುಂಡು ಅಂಚ ಐನ್ ಕೊಯ್ದು ಕಣತ್ತೆ. ಇನಿ ಮಧ್ಯಾಹ್ನ ತಿಮರೆ ಚಟ್ನಿ ಬಾಕಿ ಕರೆಂಟ್ ಇಜ್ಜಾಂಡ್ ನೀರು ಬತ್ತದ ಬತ್ರ ಹಿಡ್ದ ಬೊಕ್ಕ ಅಂಚ ಬೊಕ್ಕ ಕೊಜಪ್ಪುಲ ಉಪ್ಪಡ್ಲ ಒಣಸ್ ಬಂತಾನೆ ಬಾಲೆಲ ಅಂಗನವಾಡಿ ಹಿಡ್ದು ಬತ್ತ ಜೆತ್ತೆ ಗಟ್ಟಿಡ್ ಬಯ್ಯಗ್ ಬಾಲೆಲ ಎಂಬೆಲ್ಲ ಅಂಗಡಿಗೆ ಪೋದು ತರಕಾರಿ ಪೂರ ಆಯೆರೆ ಎತ್ತುನ ಅಂಚ ತರಕಾರಿ ಕಣತ್ತೇರು ಬೊಕ್ಕ ಎಲ್ಲೆಗ್ ದಂಡದ ಮೀನೆಲ್ಲ ಕಣತ್ತೇರು ಬಂಗುಡೆ ಇನಿಯೆ ಪೋದಿತ್ತೇರು ಎಡ್ಡೆಡ್ಡೆ ಫ್ರೆಶ್ ಮೀನು ತಿಕ್ಕುಂಡು ಎಂಕ್ಲ ಮಜಿರ್ ಪಲ್ಲಾಡು ಎಡ್ಡೆ ಫ್ರೆಶ್ ಇಪ್ಪುಂಡು ಅಂಚನೆ ಮಲ್ಲ ಮಲ್ಲ ಮೀನುಲ ರೇಟ್ಲ ಇಪ್ಪುಂಡು ಅಂಚನೆ ಇಂಬೇರು 300 ರೂಪಾಯಿ ಕೊರ್ದು 4 ಮೀನು ತಿಕ್ಕದುಂಡು ಅವಳ ಮಲ್ಲ ಮಲ್ಲ ಮೀನು ಎಡ್ಡೆಲ ಇತ್ತುಂಡು ಅಂಚ ದಾವೊಲಿಂದ ಆಂಡ್ ಮಸ್ತ್ ದಪ್ಪ ದಪ್ಪದ ಮೀನುಲು ತೂಲೆಗೆ ಏತ್ ದಪ್ಪ ದಪ್ಪ ಉಂಡು ಉಂದು ಮಲ್ಲ ಮಲ್ಲ ಮೀನು ಬಾಲೆಗ್ ಬಾರಿ ಮೀನು ತಿನಿಯರ ಆಸೆ ಆದಿತ್ತುಂಡು ಮುರಾನಿ ದಿಂಚಿ ಪಂಡ ಒಂತೆ ಅಂಚ ಇನಿ ತರಕಾರಿ ಕಣಾರೆ ಇತ್ತುಂಡು ಅಂಚ ಇನಿಯೆ ಕಣತ್ತೇರು ಇನಿ ಬೊಕ ಶುಕ್ರವಾರ ಅತ್ತ ಇನಿ ಮನ್ಪುಜ ಅಂಚ ಎಲ್ಲೆಗ್ ದಂಡದ ಫ್ರಿಜ್ ಹಿಡ್ದು ಎಲ್ಲೆ ಬೊಲ್ಪು ಮೂರ್ಗ ಅಂದ್ ಫ್ರೈ ಮನ್ಪೊಲಿ ಇಂದ್ ಆಯಗ್ ಫ್ರೈ ಮಂತನ ಮಾತ್ರ ಮೆಲ್ಲ ಚೂರು ಮನಸ್ಸು ತೋಟದೆ ತೊಂಬೆ ಸಾರದೇನು ಪೂರ ತಿನ್ಪುಜಿ ರಡ್ಡ ಕುಕ್ಕುಲ ಉಂಡು ಎಂಚ ಉಂಡು ತೂವೊಡತೆ ಪುಲಿ ಉಂಡ ಚೀಪೆ ಉಂಡ ಅಂದ್ ಎಂಕ್ಲ ಮೀದು ಪೂರ ಆದ್ ಇನ್ನೊಂಜಿ ನೆನಪಂದೆ ಒಂಜಿ ತಿಕ್ಕಗ್ ಪಿದಾಡ್ದ ಎಂಕ್ಲ ಮುಳು ಮಿಯ ಪದವುಡು ಆಟ ಒಂಜಿ ಇತ್ತನೆ ಚಿಗುರು ಪಾದೆ ಟೆಂಪಲ್ ಅಂಚ ಆಡೆಗ್ ಪಿದಾಡ್ದ ನೆನಪಂದೆ ಬತ್ತನೇನಿ ದಾಲ ಪಂಡದಲ ಇಜ್ಜಾಂಡ್ ಬಯ್ಯಾಗ ಬತ್ತದ ಪಂಡೇರು ಆಟಗ್ ಪೋಯ ಅಂದ್ ಅಂಚ ದೇವಿ ಮಹಾತ್ಮೆ ಅಂಚ ಯಾನ್ಲ ಪೋಯಿನ ಪಂಡೆ ಏಪನ ಎಲ್ಲಿ ಎಪ್ಪುನಗ ತೂಯಿನಾವು ಐಡ್ದ್ ಬೊಕ ತೂತುನೆಂದೆ ಇಜ್ಜಿ ದೇವಿ ಮಹಾತ್ಮೆಡ್ ಎಂಕ್ ಇಂಟ್ರೆಸ್ಟ್ ಆಪುನೆ ಮಹಿಷಾಸುರನ ತೂಯೆರೆ ಮಾತ್ರ. ಜಸ್ಟ್ ಚೂರು ಚೂರು ಕ್ಲಿಪ್ಪಿಂಗ್ಸ್ ಆ್ಯಡ್ ಮಂತೊಂದುಲ್ಲೆ ಆತೆ. ಒಣಸಲ ಇತ್ತುಂಡು, ಮಸ್ತ್ ಗಮ್ಮತ್ತದ ಒಣಸ್ ಇತ್ತುಂಡು, ಮಸ್ತ್ ವೆರೈಟೀಸ್ ಲ ಇತ್ತುಂಡು. ಎಂಕ್ಲ ಒಂತೆ ಪೊರ್ತು ತೂದು ಬೊಕ್ಕ ಇಲ್ಲಡೆ ಪಿದಾಡಿಯ. ಇನಿತ ಒಂಜಿ ಎಲ್ಯ ವ್ಲಾಗ್ ಐತೆ, ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಇನಿತ ಒಂಜಿ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಏರಾಂಡಲ ಸಬ್ಸ್ಕ್ರೈಬ್ ಮನ್ಪದೆ ತೋಂದಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತುದು ಸಪೋರ್ಟ್ ಮನ್ಪುಲೆ. Thank you for watching. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ.